Hi guys, welcome back to YouTube channel. Ini Saturday guys. Ini lari lecture alla mummy la matra. Akkana duty poteru. Ante anglitte alla mummy lonji. Illa special malpakande nonnittini. Dada special gottuji. Mummy nunge laupa nonditteru. Tukka bale guys. Nungel malpaka. Nungel kaji. Hey guys, yaanla nammalolla. Ini engkal nungel kajik malpunge alle avanji ene dada kombar manpina mitte avu enana panper guys namma mande taagunda kombar ay vakkam ay kare battudite nana kombar pudade ay kare battudu kale amma nuppu modondile dadan tondullar nuppu nuppulu mondulli guys blood bore avundu guys nidralla bartundi illadittununduve ant raja tikkunanchine bore nana 3 days undi somara mutta rajane ana bore dura anda poi amma dura popini ಯುಗಾದಿ ಪೋಯೆ ಯುಗಾದಿ അവിടെ കണ്ട ടെമ്പലൊക്കെ ബീച്ചിക്ക് കാണിച്ചാൽ പോയി ಫ್ಯಾಮಿಲಿ ಯಾಲ್ಲ ಅಮ್ಮಲ ಮಾತ್ರ ಅಕ್ಕನಕ್ಕಲು ಡ್ಯೂಟಿ ಪೋತೇರು ಯಾಲ್ಲ ನಮ್ಮಲ ಮಾತ್ರ ಅಮ್ಮ ನುಂಗೇಲ್ ಮಲ್ಪೇರಿಗೆ ಆಯ್ಕೆ ಹಂಗೆ ಅನ್ಪೇನು ಕುಕ್ಕು ಬಾಡ್ಲೆ ಶೋ ಕಪ್ಪು ನುಂಗೆಲ್ಲ ಕುಕ್ಕು ಬಾಡ್ಲ ಅಂತ ಆಯ್ಕಿತ್ತೆ ಹೆಂಗನಿಲ್ಲದ ಕುಕ್ಕು ಉಂಡು ಅಣ್ಣ ಹೆಂಗನಿಲ್ಲದ ಕುಕ್ ಹೆಂಗೆ ಇಷ್ಟ ಇದೆ ಹೆಂಗೆ ಬರೀತಿಲ್ಲ ತಕ್ಷಣ ಕುಕ್ ಮಸ್ತ್ ಇಷ್ಟ ಆಯ್ಕಿತ್ತು ಅವಳು ದೆಪ್ಪಗ ಬಂಡೆ ಆಯ್ಕೆ ಅಮ್ಮ ಅನ್ಪಿನ ಅಕ್ಕಲು ನೆರ್ಪೇರು ಆಯ್ಕೆ ತೂಕ ಗಾಯ್ಸ್ ಅಮ್ಮ ಅಲ್ತ ಕುಕ್ಕು ಅಂತ ಕೊರ್ಪಿಜೆ ಹೆಂಗನಿಲ್ಲಡೆ ಪರಂದು ಕುಕ್ಕುಂಡುಗೆ ಅವೇನೆ ಪಾಡ್ಗ ಪನೊಂದುಲ್ಲೇರು ಪರಂದು ದಿನ ಕುಕ್ಕು ತವೇ ಪಾಡೋರು ಅಲ್ಪ ಪುಂಜು ಮಸ್ತ್ ಜೋರು ಎದುರಿಲ್ಲದ ಸಾಮಾನ್ಯ ಇರ್ಬೇಕು ಆಂಟಿ ಕುಕ್ಕುದೆತ್ತಂಡ ಆಯ್ಕೆ ಅಮ್ಮಂಡೇರು ಅಲ್ತ ಪೊರ್ಚು ನಮ್ಮೆಲ್ಲದನೆ ಪಾಡ್ಗ ಪರ್ದು ಕುಕ್ಕು ಅಂತ ನಿದ್ರೆ ಮಮ್ಮಿ ನಕ್ಕ ಜುಪ್ಪುಗೆ ಗಾಯ್ಸ್ ಯಾನಿತ್ತೆ ತೂಮಲ್ಪರಿಗೆ ಬರ್ತೆ ನಂಗೆ ಸತ್ಯ ಮಾಡೋಣ ನಂಗೆ ತೂಮಲ್ಪರನೆ ಗೊತ್ತಿಚ್ಚಿ ಅಮ್ಮ ಬಂದು ಬಂದೆ ತೂ ಏನು ಚಮಲ್ಪಂದು ನನಗೆ ಆಸಂಡ ಎಲ್ಲ ಗೊತ್ತು ನನಗೆ ಗ್ಯಾಸ್ ತಟ್ಟ ನನಗೆ ತೂ ಮಲ್ಪಂದು ದಾದನ ಗೊತ್ತು ಇಂಕ ಅಪ್ಪಿನೇ ಇಜ್ಜಿ ನಿಂಗೆ ಇಷ್ಟನೇ ಇತ್ತು ಐಕ್ ರಜೆ ಎತ್ತಿನ ದಾದನ ಪುಡು ನೆಲ್ಲ ಮಲ್ಪುಡಪ್ಪಂದು ಅಲ್ಲೇ ಓಕೆ ಅಲ್ಲ ಅಮ್ಮಲ ಮಾತ್ರ ಪುನತೆ ಚೂರು ಅಮ್ಮಗೆ ಹೆಲ್ಪ್ ಮಲ್ಪಗ ಬಂತು ಕಲೆ ಗೈಸ್ ತೂ ಮಲ್ಪಗ ತವಸ್ತಿತ್ತಿಲ್ಲೆಗೆ ಅವಂದಿಜ್ಜಿ ತಿಕ್ಕಂಡು ಗಾಯ್ಸ್ ಇತ್ತನ್ನ ಮನೆರೊಂದಿಲ್ಲ ಕೆಂಚಿನದಿ ಒಂಚು ಅಯ್ಯೋ ದೇವರೆನ್ನ ತಾಪು ಚತಾಮ್ ಲಾಸ್ಟ್ ಗಮ್ಮ ಹೋತದು ತೂ ಮಲ್ಪು ಎನ್ನ ದಾಪುಜಿಂದ ಗೊತ್ತಾನೆ ನಮಗೆ ಐಕ ಅಮ್ಮನೇ ಎನ್ನಡ ದಾಪುಜಿಂದ ಗೊತ್ತಾಂಡ್ರಿ ಲೈಕ್ ಕಾರೆ ಮಲ್ಪು ಬೇಗಪ್ಪ ಗೈಸ್ ಮಸ್ತ್ ಬಕ್ಕ ಒಂದು ತೂತ ಅಲ್ಪ ಬರ್ತನೆ ನಾನಂತೆ ಜೋರು ಬೇಗಪ್ಪ ಆಪುಚ್ ಏನ್ ಗ್ಯಾಸ್ ರೀತನ್ನ ಮನ್ ಪಿಂಕ್ ಕುಂದೇಟ ಆಪುಚ್ ಮಾರೆ ಆಡಲೆ ಇತ್ತಲ್ಲ ಈರ್ ಮಾಡ್ತೀನಿ ರಪ್ಪ ಏನ್ ಮಾಡ್ತಾನೆ ಅಪ್ಪುಜಿ ಐಕ್ಲ ಗೊತ್ತಾಂಡು ಅವು ಎನ್ನಾರು ದಾಪುಜಿ ಬಂತ ದಾನೆ ಕಷ್ಟ ಬರೋಡ್ಗೆ ನಮ್ಮ ಅಮ್ಮ ಬರೋಡ ಅಂಟು ತೂವಾರೆ ಗೈಸ್ ಇಂಕಲೈತೆ ಗ್ರ್ಯಾಂಡ್ ಆರಿಗೆ ಪಾಡೋದಿಲ್ಲ ಅಮ್ಮ ಏನಪ್ಪರ ಪಾಡುವಾರ ಪಲ್ಲೆ ನುಂಗೆಲು ಇರು ಇಂಚ ತಮೆತ್ತು ನೆಂಚೆ ನೀರು ಗೈಸ್ ಇಂಕಲಿತ್ತೆ ನುಂಗೆಲ್ ಮನ್ಪರೆ ಕಜಿಪು ಚೂರು ಜೀರಿಗೆ ಬಕ್ಕ ಒಂದು ಲೆಕ್ಕ ಮಲ್ದು ಜೇತನ್ ಬಂದು
ವಟ್ರಸ್ ಪಾಡ್ನಿ ಕುದ್ದೆ ಮುಂಚಿಲ ಉದ್ದ ಮುಂಚಿಲ ಬಕ್ಕ ಒಂತೆ ದಾಸೆಮಿ ಚೂರು ಯಾವು ಚೂರು ದಾಸೆಮಿ ಒಂದು ತಾರಾಯಿ ಏತಮ್ಮ ರಡ್ಡು ಗಡಿಯಾ ರಡ್ಡು ತಾರಾಯಿ ಅದ್ನೇ ಹಿಂದಿಲ ಬರ್ಪ ಪೂರ ಮಿಕ್ಸ್ ಆಗುಂಡು ಬಕ್ಕ ಸಂಬಾರ ಆಯ್ತು ಒಂದು ಚೂರತೆ ಸಂಬಾರ ಚೂರು ಸಂಬಾರ ಎಂಕಲ್ಲಿ ಚೂರು ಹೆಚ್ಚಬಹುದು ಎಂಕನ ಚೂರು ಫ್ಯಾಮಿಲಿ ಚೂರು ಮಲ್ಲ ಮಾಮನ ಕುಲ್ಪುರಲ್ಲೇ ರಂಚ ಈತ ಬೋರ್ಡ್ ಹಾಪುಂಡು ನಿಕಲ್ಲೆ ಇಲ್ಲಡೆ ಏತ್ ಜನಕ್ಕೆ ಏತ್ ಬೋರ್ಡ್ ಆತದೆ ತೊನ್ಲೆ ಏನ್ ಚೂರು ಬೆಳ್ಳುಳ್ಳಿ ಪತ್ತೊಂಬರ್ಪ ಚೂರು ಮಂಜಲ್ದ ಪೊಡಿ ಒಂಜಿ 10 ಬೆಳ್ಳುಳ್ಳಿ ಪಾಡಿಯೇರು ಇತ್ತೆ ಗ್ರ್ಯಾಂಡ್ ಮಲ್ಪುನು ತುಕ ಪತ್ತೊಂಪೊಯ್ ತಲೆ ಗೈಸ್ ಇತ್ತೆ ಪಾಡೊಂದುಲ್ಲೇರು ಅಮ್ಮ ಗ್ರೈಂಡರ್ ಅಷ್ಟಕ್ಕನಮ್ಮ ಅದಕ್ಕೆ ನೀರು ಬಾರ್ದು ಜರ ತಂಚ ಅಷ್ಟಕ್ಕವನು ಇದ್ದಿದ್ದು ಪುಲಿನ ದೆಪ್ಪು ಪುಳಿತ ನೀರು ಬೋಡು ಅಮ್ಮ ಗಮಲ ಒಂದುಂಟು ತುಲೆ ಅಮ್ಮಲ ಒಂದುಂಟು ಪುಳಿತ ನೀರು ಬೋಡು ನುಪ್ಪುಲಾಂಡ್ ರೇಪ್ ರೆಡಿ ಆ್ಯಂಡ್ ಗೈಸ್ ಅಂಚೆನೆ ಎಂಕಲ್ ಒಂದೇಕು ನುಂಗೆಲ್ಲ ಕಚಿಪ್ಪುಗು ಕುಕ್ಕುಲ ನೀರುಳ್ಳಿಲ ರಡ್ಡು ಪಾಡುವ ಇತ್ತ ಒಂಚೂರು ನೀರು ಮೇಪರುಂಡು ಖಾಲಿ ಅರೆಪೊಪ್ಪುನು ಇತ್ತ ಅರೆಪ್ಪುಗು ನೀರು ಮೇಯ್ತದ್ದು ಸರಿ ಮನ್ಫಿರು ಚೂರು ಲೈಟ್ ಮನ್ಪ್ಲೆ ದಪ್ಪ ಹೊಡ್ಚಿ ಲೈಟ್ ಮಲ್ತೊಂದು ರೆಡಿ ಆ್ಯಂಡ್ ಏನು ಕುಕ್ಕು ಲುಂಬಿ ನಿಜ ಕುಕ್ಕು ಲುಂಬಂದೆ ಪಾಡ್ರೆ ಪುಂಡ ಲುಂಬಿ ಅದ ಉಪ್ಪುಗನ ಲುಂಬಚ್ಚ ಬಿಡ್ಸಿ ಕುಕ್ಕು ಪೂರ ಪಾಡ್ಲಿ ಪೂರ ಪಾಡಿ ಲುಂಬುದೆ ಕಮ ಇಪ್ಪು ಬಸ್ ಇತ್ನ ಬಸ್ತಾಯಿ ಮಚ್ಚಿಕಾತಾಯಿ ನಂಗಲ ಪಾಡಿಯರು ನಂಗಲ ಕಚಿಪ ಒಂದುಂಟು ನೀರುಳ್ಳಿ ಕಜಿ ಕುಕ್ಕು ಇಲ್ಲಡ್ ಮಲ್ದಿನ ಉಪ್ಪಾಡು ಗಾಯ್ಸ್ ಮಸ್ತ್ ಶೋಕ್ ಆಗ್ತದೆ ಮಸ್ತ್ ಶೋಕ್ ಅಂತ ಉಪ್ಪಾಡು ಮಾತ್ರ ಒಂದು ಡಬ್ಬೆ ಮಾಡ್ತೀವಿ ಗಾಯ್ಸ್ ಈ ವಿಡಿಯೋ ನಾನು ಇಲ್ಲಿಗೆ ಎಂಡ್ ಮಾಡ್ಕೊಂಡ್ಮೇಲೆ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಅಂಚೆನ ಸಬ್ಸ್ಕ್ರೈಬ್ ಮಾಡ್ಲೆ ವಿಡಿಯೋ ತೂಪಿನ ಕಲೆಗ್ಲ ಮಾತಿರಗ್ಲ ಸಬ್ಸ್ಕ್ರೈಬ್ ಮಾಡ್ತಾ ವಿಡಿಯೋ ತುಂಬ ಬಾಯ್.